ಬಸ್ನಲ್ಲಿ ಅನಾರೋಗ್ಯಕ್ಕೀಡಾದ ವಿದ್ಯಾರ್ಥಿನಿಯನ್ನು ತಕ್ಷಣ ಆಸ್ಪತ್ರೆಗೆ ದಾಖಲಿಸಿ ಮಾನವೀಯತೆ ಮೆರೆದ ಕೃಷ್ಣ ಪ್ರಸಾದ್ ಟ್ರಾವೆಲ್ಸ್ನ ಬಸ್ ಚಾಲಕ ಗಜೇಂದ್ರ ಕುಂದರ್, ನಿರ್ವಾಹಕರಾದ ಸುರೇಶ್ ಮಹೇಶ್ರನ್ನು ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ವತಿಯಿಂದ ಸನ್ಮಾನಿಸಿ ಅಭಿನಂದಿಸಲಾಯಿತು. ನಗರದ ಬನ್ಸ್ ಹಾಸ್ಟೆಲ್ ಬಳಿಯ ಹೋಟೆಲ್ ವುಡ್ಲ್ಯಾಂಡ್ನ ಸಭಾಂಗಣದಲ್ಲಿ ಸಂಘದ ಪದಾಧಿಕಾರಿಗಳ ಸಮ್ಮುಖದಲ್ಲಿ ಅಭಿನಂದಿಸಲಾಯಿತು. ನಿರ್ದೇಶಕ ವಿಜಯಕುಮಾರ್ ಕೋಡಿಯಾಲ್ಬೈಲ್ ಮಾತನಾಡಿ, ಬಸ್ ಸಿಬ್ಬಂದಿಗಳ ಮಾನವೀಯತೆಯ ಕಾಳಜಿ ಮೆಚ್ಚುವಂತದ್ದು. ಅವರೆಲ್ಲರೂ ಅಭಿನಂದನೆಗೆ ಅರ್ಹರು. ಇದರ ಜೊತೆಗೆ ತುಳು ಚಲನಚಿತ್ರರಂಗಕ್ಕೆ ಸಂಬಂಧಿಸಿದ ಕಾರ್ಯಚಟುವಟಿಕೆಗಳಲ್ಲಿ ಅಧ್ಯಕ್ಷರು ತೊಡಗಿಸಿಕೊಳ್ಳಬೇಕಾಗಿದೆ ಎಂದರು. ಬಸ್ ಚಾಲಕರು ನಿರ್ವಾಹಕರು ತೋಜಾದಿನ ಅಂಚಿನ ಒಂಜಿ ಮಾನವೀಯತೆದ ದೃಷ್ಟಿಡ್ ಮಲ್ದಿನಂಚಿನ ಒಂಜಿ ಕೆಲಸ ಒಂಜಿ ಜೀವನ ಒರಿಪಾದಂಡು ನೆಕ್ ನಿರ್ಮಾಪಕರ ಸಂಘ ಸ್ಪಂದಿಸಿದ ಅಕ್ಲೇನು ಸನ್ಮಾನ ಮಲ್ಪನ ಅಂಚಿನ ಎಡ್ಡ ಕೆಲಸ ಎಂಗಳ ಅಧ್ಯಕ್ಷರು ಮಲ್ದಿರು ಧನರಾಜ್ ಅರೆಗೆ ಅಭಿನಂದನೆ ಮಲ್ಪು ಅಂಚನೆ ಈ ಕೆಲಸ ಮಲ್ದಿನ ಅಂಚಿನ ಗಜರಾಜ್ ಮಹೇಶ್ ಬಕ್ಕ ಸುರೇಶ್ ಮಕ್ಳೆ ಮೂರು ಜನಕ್ಲ ಅಭಿನಂದನೆ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಮಲ್ತೊಂದಲ್ಲ. ನಿರಂತರವಾದ ನಿರ್ಮಾಪಕರ ಸಂಘ ನಿರ್ಮಾಪಕರನ್ನ ಕಷ್ಟಗೂ ಸ್ಪಂದಿಸಿದ ಜಾರಿ ಇದು ಅಂಡ ಅಟ್ಲೀಸ್ಟ್ ಸ್ಪಂದಿಸೊಂದುಲ್ಲಾರು ಬಟ್ ಒಂದು ನಿರಂತರವಾದ ಪಾಡು ದಾಲ ಊಲ ರಡ್ಲ ಒಂಜೆ ನಮಕ್ ನಿರ್ಮಾಪಕರ ಸಂಘ ದಾಲ ಮಲ್ತಿದ್ದೀಜಿ ಪನ್ಪುನೇಕ್ ಇನ್ನೊಂದು ಕೆಲಸ ಮಲ್ತೊಂದುಂಡು ಬೇತೆ ಒಂಜಿ ರಡ್ಡು ಮೂಜಿ ಕೆಲಸಗಾರ ಕೈಪಾಡ್ದೇರು ಧನರಾಜ್ ಎಂಕಲ್ಲ. ನಿರ್ಮಾಪಕ ಕಿಶೋರ್ ಡಿ ಶೆಟ್ಟಿ ಮಾತನಾಡಿ, ಇಂತಹ ಕಾರ್ಯಕ್ರಮ ನಿರ್ಮಾಪಕರ ಸಂಘದಿಂದ ನಿರಂತರ ನಡೆಯಲಿ ಎಂದರು. ನಮ್ಮ ತುಳು ಸಂಸ್ಕೃತಿ ಅಂಚನೆ ನಮ್ಮ ಒಂಜಿ ನಮ್ಗೆ ದಾದಾಂಡಲ್ಲಿ ಏರಿಗಾನ ತೊಂದರೆ ಆಪಣ ಬಂದರು ಸುರೂಕು ನಮ್ಮ ಬೇಲೆ ಬೂಡ್ದು ಆಕನ ಬೇಲೆ ನಮ್ಮ ಸ್ಪಂದಿಸುವ ಓಲಾಂಡಲ್ಲಿ ಆಕ್ಸಿಡೆಂಟ್ ಆಂಡಲ್ಲ ನಮ್ಮ ಸುರೂಕು ಒಂಜಿ ಆ ಪೇಷಂಟ್ ನಮ್ಮ ಸುರು ಆಸ್ಪತ್ರೆಯಲ್ಲಿ ಎತ್ತಂದು ಪೊಪ್ಪಿನಂಚಿನ ಬೇಲೆ ನಮ್ಮ ನಿರಂತರವಾದ ಅವು ನಮ್ಮ ತುಳು ನಮ್ಮ ಸಂಸ್ಕೃತಿ ಉಂಡೆ ನಮ್ಮ ನೆತ್ತರೆಡೆ ಉಂಡು ಅಂಚ ಆ ಬೇಲೆ ನಾಕುಲು ಖಂಡಿತವಾದ ಮಲ್ತಿದ್ದೇವೆ ನಿಜವಾದ ಅಕ್ಲಿಗೆ ಸನ್ಮಾನ ಆವಡಾಯಿನ ಅವು ಅರ್ಹತೆ ಇತ್ತಾಕಲೆ ಇತ್ತಿನೇಟೆ ಅವು ಆವೊಂದುಂಡು ಖಂಡಿತವಾದ ಎಡ್ಡ ಬೇಲೆ ಮಲ್ತಿದ್ದಾರೆ. ನಿಖಿಲೆಗೆ ಎಂಗಲ ತುಳು ತುಳು ಚಿತ್ರ ನಿರ್ಮಾಪಕ ಸಂಘದ ವತಿಯಿಂದ ನಿಖಿಲೆಗೆ ಅನಂತ ಧನ್ಯವಾದ ಪನೊಂದು ನಾನು ದುಂಬಗಲ ಇಂಚಿನ ಬೇಲೆ ಮಲ್ತೊಂದೆ ಉಪ್ಪುಲೆ ದಯಪಂಡ ಆಯ್ನಾತ್ ಇತ್ತ ರೋಡ್ಲ ಸರೀಜ್ ಆಯ್ನಾತ್ ಅಂಚ ಆಕ್ಸಿಡೆಂಟ್ ಆಪಣ ಆವಂದಿಲಕ ತೂವೊಂದು ಆಯ್ನಲ್ಪ ಅಕ್ಲೆಗೆ ಆಯ್ನಾತ್ ಬೇಗ ಒಂಜಿ ತುರ್ತು. ಸಂಘದ ಅಧ್ಯಕ್ಷ ಆರ್ ಧನರಾಜ್ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿದ್ರು. ವೇದಿಕೆಯಲ್ಲಿ ಉಪಾಧ್ಯಕ್ಷ ಪ್ರವೀಣ್ ಕುಮಾರ್ ಕೊಂಚಾಡಿ, ನಿರ್ಮಾಪಕರಾದ ಮಾಲಾಡಿ ಬಾಲಕೃಷ್ಣ ಶೆಟ್ಟಿ, ಬಾಳ ಜಗನ್ನಾಥ ಶೆಟ್ಟಿ ಉಪಸ್ಥಿತರಿದ್ದರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.